ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಕಜ್ಜಾಯ. ಕಜ್ಜಾಯದ ರೆಸಿಪಿ ಮನ್ಪುಲೆ ಪಂದು ರಿಕ್ವೆಸ್ಟ್ ಇತ್ತುಂಡು. ಕಜ್ಜಾಯನ ಎಂಚ ಮನ್ಪುನಿ ಪಂದು ಯಾನಿನಿ ತೋಷ್ಪದು ಕೊರೊಂದುಲ್ಲೆ. ಇತ್ತವೆನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಅರಿನು ಬೊದುಲ್ಪರ ಪಾರ್ದೆ ಯಾನು ಮೂಲು 2 ಕಪ್ಪು ಅರಿನು ದೆತೊಂದೆ. ಅವೆನು 10-12 ಗಂಟೆದ ಪೊರ್ತು ಬೊದುಲ್ಪವೊಡು. ಬೊದುಲ್ಪದಿನ ಅರಿನು ಇತ್ತ ಒಂಜಿ ಕುಂಟುಡು ಪಾಡೊಂದುಲ್ಲೆ. ಅವೆನು ನುಂಗವನೋಡು. ಅರಿನು ಮಸ್ತ್ ನುಂಗವನ ಅಗತ್ಯ ಇಜ್ಜಿ. ಐತ ನೀರ್ದ ಪಸೆ ಪೋಯಿನೇಟ ನುಂಗವುಂಡಾಂಡು. ಇತ್ತೆ ತುಲೆ ಅನ್ ತೋಜ್ಪ ಒಂದುಲ್ಲೆತ್ತಿ ಅರಿ ಮುಟ್ಟುನಗ ಚಂಡಿಪ್ಪೋಡು ಆಂಡ ನೀರ್ದ ಪಸೆ ಕೈಕ್ ತಾಗೆರೆ ಬಲ್ಲಿ. ಈ ಕಪ್ಪುಡೆ ಯಾನ ಅರಿನು ದೆತೊಂದಿನಿ. ಅರಿನು ಪೊಡಿ ಮನ್ಪೆರೆ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಅರಿನು ನುಂಗನಗ ಮಸ್ತ್ ನುಂಗವೊಂಡ್ರೆ ಪೂರ್ಚಿ ಐತ ನೀರ್ದ ಅಂಶ ಉಂಡತೆ ಪಸೆ ಅವು ಪೋಯಿನೇಟ ನುಂಗಣಾಂಡು. ಪೊಡಿ ಮಂತಿನ ಅರಿನು ಗಾಲಿಸೋನೋಡು. ಗಾಲಿಸಿದೈನಕ ಒರಿದಿನ ಅರಿ ಇಪ್ಪುಂಡತೆ ದಪ್ಪ ಅರಿನು. ಅವೆನು ಪಿರ ಮಿಕ್ಸಿ ಜಾರ್ಗ್ ಪಾರ್ದು ಕಡೆಯವನೋಡು. ಅರಿನು ಪೊಡಿ ಮಂತದಾತಂಡ ಅವು ಇಂಚನೆ ಬರೋಡು. ಇತ್ತೆ ಬೆಲ್ಲ 1 ಕಪ್ಪುದಾತು ದೆತೊಂದೆ. 2 ಕಪ್ಪು ನಮ್ಮ ಅರಿ ದೆತೊಂಡ 1 ಕಪ್ಪುದಾತು ಬೆಲ್ಲನು ದೆತೊನೋಡು. ಅರ್ಧ ಕಪ್ಪುದಾತು ನೀರ್ನು ಪಾಡೋನಿಯೆ. 1 ಕಪ್ಪು ಅರಿ ದೆತೊಂಡ 3/4 ಕಪ್ಪುದಾತು ಬೆಲ್ಲ ದೆತೊನೋಡು. ಪಾಕ ಬೈದುಂಡ ಪಂದು ಚೆಕ್ ಮಂತು ತೂಕ. 1 ಬೌಲುಡು ನೀರು ದೆತೊಂದು ಐಕು ಒಂತೆ ಪಾಕನು ಪಾಡೋನೋಡು. ಅವು ಇಂಚ ಬತ್ತುಂಡ ಪಾಕ ಬೈದಿಜಿ ಪಂದರ್ಥ. ಪಿರ ಒಂತೆ ಪೊರ್ತು ಬೆಲ್ಲನಿ ಇಂಚನೆ ಕುಂದ ಉಂಡಾಂಡು. ಅರಿಲ್ನ ಬೆಲ್ಲನ್ಲ ಒಂಜೇ ಪ್ರಮಾಣಡು ದೆತೊಂಡ್ರೆ ಬಲ್ಲಿ. ಪಿರ ಪಾಕ ಬೈದುಂಡ ಪಂದು ಚೆಕ್ ಮಂತ್ ತೂವೊಂದುಲ್ಲೆ. ಪಾಕ ತುಲೆ ನೀರುಗ್ ಪಾಡ್ನ ಬಕ ಇಂಚ ಒಟ್ಟಾದು ಬತ್ತುಂಡ ಅವು ಓ ಶೇಪುಲ ದೆತೊಂಡು ಪಂದಿತ್ತುಂಡ ಪಾಕ ಬೈದುಂಡು ಪಂದರ್ಥ. ಗ್ಯಾಸನ್ನು ಆಫ್ ಮಂತದಾಯನೆ ಏಲಕ್ಕಿದ ಪೊಡಿ ಅರ್ಧ ಚಮಚದಾತು, ಎಣ್ಣೆ 3 ಟೇಬಲ್ ಸ್ಪೂನ್ದಾತು, ತುಪ್ಪ 2 ಟೇಬಲ್ ಸ್ಪೂನ್ದಾತು ಪಾಡೊಂಡಾಂಡು. ಇತ್ತಂದೇನು ಮಾತ ಸರಿಟ್ಟು ಮಿಕ್ಸ್ ಮಂತೊನ್ಲಿ. ಅರಿತ ಪೊಡಿನು ಬೇಗನೆಂದೇಕು ಪಾಡ್ದು ಮಿಕ್ಸ್ ಮಂತೊಂಡಾಂಡು. ಮಸ್ತ್ ಪೊರ್ತುದಿಂಡ ಪಾಕ ಗಟ್ಟಿ ಆಪುಂಡು. ನಿಕ್ಲ ಕೈಡ್ದು ಏತು ಬೇಗಾಂಡು ಆತು ಬೇಗ ಪಾಡ್ದು ಮಿಕ್ಸ್ ಮಂತೊಂಡಾಂಡು. ಅರಿತ ಪೊಡಿನು ಪಾಡ್ನಾಗ ಒರನೆ ಪಾಡೋನೋರ್ಚಿ ಒಂತಂತೆ ಪಾರ್ದೆ ಮಿಕ್ಸ್ ಮಂತೊಂಡಾಂಡು. ಯಾನ್ ಮೂಲು ತೋಜಿಪ ಒಂದುಲ್ಲೆತ್ತೆ ಅಂಚನೆ ಮಿಕ್ಸ್ ಮಂತೊಂಡಾಂಡು. ಮಿಕ್ಸ್ ಮಂತಿನ ಬಕ್ಕ ಅರಿತ ಪೊಡಿ ಪಾರ್ದು ಇಂಚನೆ ಬರೋಡು. ಒಂದು ಚೌಲಿ ಐನ ಬಕ್ಕ ಗಟ್ಟಿ ಆಪುಂಡು. ಇತ್ತೆ ನಮ್ಮ ತುಪ್ಪನ್ನು ಪಾಡೋನುಗ. ತುಪ್ಪನ್ನು ಪಾರ್ದೈನೆ ಒಂತೆ ಪೂರ್ತಿ ಇಂಚನೆ ಬುಡ್ನಾಂಡು. ನಮ್ಮ ಕೈ ಕವು ಅಂಟೆರೆ ಬಲ್ಲಿ ಬಂದು ತುಪ್ಪನ್ನು ಪಾಡೋನ್ನಿ. ಇತ್ತೆ ತುಲೆ ಚೌಲಿ ಆತುಂಡು. ಯಾನು ಉಂಡೆ ಮಂತದ್ದು ತೋಜಿಪ ಒಂದುಲ್ಲೆ. ತುಲೆ ಉಂಡೆ ಬರೋಂದುಂಡು. ಇಂಚಾಂಡ ಸರಿಯಾಂಡು ಪಂದರ್ಥ. ನಮ್ಮ ಸರಿ ಮೆಜರ್ಮೆಂಟಡ್ ಮಾತ ಮಂತೊಂಡ ಸರಿಯಾದೆ ಬರ್ಪುಂಡು. ಯಾನ್ ಮೂಲು ಬಾರದಿರೆನು ದೆತೊಂದೆ ಐಕೊಂತೆ ತುಪ್ಪನ್ನು ಪಾಡೋನುಗ. ಬಾರದಿರೆಜ್ಜಾಂಡ ತೊಟ್ಟೆಲ್ನ ದೆತೊನೊಲಿ ಅತ್ತುಂಡ ಬಟರ್ ಪೇಪರ್ನ ಯೂಸ್ ಮಂತೊನೊಲಿ. ಇತ್ತ ತುಲೆ ಈತ್ ಮಲ್ಲ ಉಂಡೆನಿ ಅಂದೆತೊಂದೆ. ಇತ್ತ ಅವೇನು ಪತ್ತಾವನೋಡು. ತುಲೆ ಇಂಚನೆ ತೆಲ್ಪುಡು ಪತ್ತ ಉಂಡಾಂಡು. ಎಣ್ಣೆನು ಕಾಯರೆ ದೀವೊಂದೆ. ಇತ್ತೆ ಎಣ್ಣೆಗು ನೆನು ಪಾಡೋನುಗ. ಎಣ್ಣೆ ಮಸ್ತ್ ಕಾಯಿನ ಅಗತ್ಯ ಇಜ್ಜಿ. ಎಣ್ಣೆ ಒಂತೆ ಕಾಯಿನಗ ನೆನು ಪಾಡೊಂಡಾಂಡು. ಕಜ್ಜಾಯ ಕಾಯ್ದು ತನ್ನಾತಿಗೆ ಮಿತ್ತು ಬರ್ಪುಂಡು. ತುಲೆ ಮಿತ್ತು ಬರೋಂದುಂಡು. ಇಂಚ ಆನಾಗ ಕಜ್ಜಾಯ ಕಾಯಿಂಡು ಪಂದರ್ಥ ಒಂಜಿ ಸೈಡ್. ಕಜ್ಜಾಯನ ಮುಟ್ಟೆರೆ ಪೋರ್ಚಿ ಎಣ್ಣೆನ ಐತ ಮಿತ್ತು ತೇತೊಂದಿತ್ತುಂಡಾಂಡು. ನನೆತ್ತೆ ಕಜ್ಜಾಯನ ಮಗತುದು ಪಾಡೋನುಗ. ಪಿರೊಂಜಿ ಮೇಲ್ನ ಅಂಚನೆ ಕಾಯ್ತೊಂಡಾಂಡು. ಎಣ್ಣೆನು ಮಿತ್ತು ತೇತೊಂದಿತ್ತುಂಡಾಂಡು. ಅರಿನು ನುಂಗನಗ ದೊಂಬುಡು ನುಂಗರೆ ಪೋರ್ಚಿ. ದೊಂಬುಡು ನುಂಗಂಡಲ ಮಸ್ತ್ ಪೊರ್ತು ನುಂಗವನೋರ್ಚಿ. ಉಲಾಯಿ ನಮ್ಮ ಒಂಜಿ ಕುಂಟುಡು ಪಾರ್ದು ನುಂಗವುಂಡ ಐತ ಪಸೆ ಮಾತ ಈರೊಂಡು. ಇತ್ತ ತುಲೆ ಕಜ್ಜಾಯ ಕಾಯೊಂದು ಬೈದುಂಡು. ಕಜ್ಜಾಯನ ಕಾಯ್ಪುನಗ ಗ್ಯಾಸನು ಲೋ ಫ್ಲೇಮ್ ಉಡ್ದಿದ್ದು ಕಾಯ್ತೊಂಡಾಂಡು. ಎಣ್ಣೆ ಒಂತೆ ಬೆಚ್ಚಾಯಿನ ಬಕ ಗ್ಯಾಸನು ಲೋ ಫ್ಲೇಮ್ ಉಡ್ದಿದ್ದು ಕಜ್ಜಾಯನ ಕಾಯ್ತೊಂಡಾಂಡು. ಇತ್ತೆ ಕಜ್ಜಾಯ ಕಾಯ್ದುಂಡು. ಕಜ್ಜಾಯ ಕಾಯಿನ ಬಕ್ಕ ಇಂಚನೆ ಎಣ್ಣೆನು ಪುಂಟುದು ದೆಪ್ಪೋಡು.
ಇತ್ತೆ ಪಿರೊಂಜಿ ಕಜ್ಜಾಯನು ಕಾಯರೆ ಪಡೊಂದೆ. ನಮ್ಮ ಕಜ್ಜಾಯನು ಏತ್ ತೆಲ್ಪುಡು ಪತ್ತ ಒನಿಯತೆ ಆ ತೆಡ್ಡೆ ಬರ್ಪುಂಡು. ಕಜ್ಜಾಯ ಕಾಯಿನಗ ಉಪ್ಪುಂಡು ಅಂಚಾದವು ಕಾಯಿನ ಬಕ ಮಸ್ತ್ ದಪ್ಪ ಬರ್ಪುಂಡು. ಐಕ ಕಾಯರೆ ಪಾಡ್ನಾಗ ತೆಲ್ಪು ತೆಲ್ಪು ಮಂತದು ಕಾಯರೆ ಪಾಡ್ನಾಂಡು. ಅರಿನು ನುಂಗಾನಾಗ ಜಾಗ್ರತೆಡು ನುಂಗಾವೊಲ್ಲೆ. ಅಂಚನೆ ಅರಿ ಒಂಜಿ ಕಪ್ ಅರಿಕ್ 3/4 ಕಪ್ಪುದಾತು ಬೆಲ್ಲನು ದೆತೊನ್ಲೆ. ಸೇಮ್ ಮೆಜರ್ಮೆಂಟ್ಡ್ ದೆತೊಂಡ್ರೆ ಪೋರ್ಚಿ. ನಿಕ್ಲಿಗೆ ಈ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ. ಕಜ್ಜಾಯ ಇಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ. ಎನ್ನ ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.